So hi hello namaskara welcome to the Shining Traveler channel. So yan nikle kode panditte that Assam the Mishing panpanichina tribal community akulu encha akulna ill enche pundu akulna culture bagate an part 1 video parditte. So ite nikle kali yan Mishing tribe dakulna akulu onji panpanichina song enche pundu akulna instruments ಇಂಚಿನ ಯೂಸ್ ಮಲ್ಪರ್ ಬಂದು ಜಸ್ಟ್ ಅನ್ನು ಹೈಲೈಟ್ ಮಾಡ್ತೈತೆ. ಸೊ ಇನಿ ಆ ನಿಕ್ಲೆಗ್ ತೋಚ್ಪಾರೆ ಪೋಪುನು ಅಕ್ಲು ಎಂಚ ಕಂಡ ಮಲ್ಪರ್ ಬಂದು ಪಂಡ ಈ ಮಿಶಿಂಗ್ ಟ್ರೈಬ್ ನಕ್ಲು ಹೆಚ್ಚಾದ ಇಪ್ಪುನು ನಮ್ಮ ಅಸ್ಸಾಂಡ್ ಲಖಿಂಪುರ್ ಬೊಕ್ಕ ಬೇತೆ ಬೇತೆ ಡಿಸ್ಟ್ರಿಕ್ಟ್. ಸೊ ಅವೆಟ್ ಆನ್ ಇನಿ ಬತ್ತದಿನಿ ಲಖಿಂಪುರದ ಕೈತಲ ಒಂಜಿ ಎಲ್ಲೆ ಒಂಜಿ ದ್ವೀಪ. ಸೊ ಆ ದ್ವೀಪದಲ್ಪ ಅಕ್ಕುಲು ಜನಕ್ಕಲು ಉಲ್ಲೆರ್. ಸೊ ಅಕ್ಕುಲು ಕಮ್ಯುನಿಟಿ ಅಗ್ರಿಕಲ್ಚರ್ ಪಂಡ ಮಸ್ತ್ ಜನ ಒಂಜೇ ಕಂಡಡ್ ಮಲ್ಪನಂಚಿನ ಒಂಜಿ ಸಿಸ್ಟಮ್ ಅಕ್ಕಲ ದಾಯ್ ಪಂಡ ಅಕ್ಕಲು ಒಂಜಿ ಟ್ರೈಬ್ ಸುದೇನ್ ಕಡತದ್ದು ಸುದೇಟ್ ನಡುಟ್ ಇಪ್ಪುನಂಚಿನ ದ್ವೀಪಡ್ ಇಪ್ಪುನಂಚಿನ ಮುಕ್ಕುಲು ಜನಕುಲು. ಸೊ ಅಕಲ್ನ ಸಿಸ್ಟಮ್ ಇಂಚ ಉಂಡು ಪಂದ್ ಇತ್ತೆ ಮುಲ್ಪ ಒಂಜಿ ಕಂಡಕ್ ಬೈದೆ. ಸೊ ಆ ಕಂಡಡ್ ಮಸ್ತ್ ಜನ ಎಂಜಿನ ಮಂತುದುಲ್ಲೆರ್ ಪಂಡ ಈ ನಮ್ಮ ಒಂದು ಕೆಯಿ ಉಂಡತ ಕೆಯ್ತ ನಡುಟ್ ಇಪ್ಪುನಂಚಿನ ಪಂತಿ ಮಾತ ಇಪ್ಪುಂಡು. ಸೊ ಐನಕ್ಲು ದೆತ್ತೊಂದುಲ್ಲೆರ್. ಸೊ ಒಂದು ಅಕಲ್ನ ಒಂಜಿ ಬೇಲೆ ಕಾಂಡೆ 5 ಗಂಟೆ ಬೈದೆರ್ ಪಂಡ ಇತ್ತೆ ಮುಲ್ಪ ಒಂಜಿ ಆಜರ ಆತ ನಾತೆ ಪಂಡ ಆಜರಕ್ಕೆ ಈತ್ ಬೊಳಿಕಿರು ಉಂಡು ಮುಲ್ಪ ಬೇಗ ಕಾಂಡೆ ಆಪುಂಡು. ಸೊ ಉಲ್ಪದ ಸ್ಪೆಷಾಲಿಟಿ. ಸೊ ನಮ್ಮ ದಾದ ಮಾತ ಉಂಟೊಂದೈತೆ ತೂಯರೆ ಪೈ ಬಲೆ ಐಕ್ ದುಂಬು ಯಾನ್ ಏಪಲಕ್ಕೆ ಏನೊಂದು ದಟ್ ಶೈನಿಂಗ್ ಟ್ರಾವೆಲ್ ಚಾನಲ್ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಆ್ಯಂಡ್ ಕಮೆಂಟ್ ಶೇರ್ ಮಲ್ಪರೆಗೆ ಮರಪೋಚಿ. ಸೊ ಲೆಟ್ಸ್ ಗೋ. ಸೊ ಯಾನ್ ಎಕಡೆ ಪಂಡಿಲೆಕ್ಕನೆ ನಮ ಒಂಜಿ ಕುದುರುಗು ಬರ್ಪಿನ ಜಾಗ ಎಂದು ಅಂಚಾದು ಎಲ್ಲೆ ಒಂಜಿ ಸುದೇನು ಕಡತದ್ದು ಅಲ್ಪಡ್ದು ಬುಕ್ಕ ನಮ್ಮ ಈ ಕುದುರುಗು ಬರೋಡು ಪಂಡ ಈ ದೋಣಿಡ್ ಬರೋಡು ಅಪ್ಪುಡು. ಸೊ ಮೂಲತ ಒಂದು ಇಪ್ಪುನು ಅಕ್ಕಲು ಪಂತಿ ಉಂಡತ ಅಲ್ಪ ನಡುಟು ಪಂತಿ ಉಂಡು ನಮ್ಮ ಭಾರತ ಐತೊಟ್ಟಿಗೆ ನಡುಟು ಕೆಲವು ಮಾತಂದು ಉಂಡು ಪಂತಿ ಉಂಡು. ಸೊ ಐನ್ ಅಕ್ಕಲು ಇತ್ತು ಎತ್ತೊಂದುಲ್ಲೆರು. ಸೊ ಅವು ನಿಖಿಲ್ ತೂಂಡ ಅಕ್ಕಲಿಗೆ ಎಂಚ ಗೊತ್ತಾಪುಂಡು ನನಗೆ ಎಂದಿತ್ತೆ. ಸೊ ಅಕ್ಕಲು ಪಂಡೇರು ಅಕ್ಕಲಿಗೆ ಮಂಡ ಎಕ್ಸ್ಪೀರಿಯನ್ಸ್ ಆತ ಉಂಡು ಪಂದು. ಸೊ ಅಂಚ ಸೊ ಸೂರ್ಯ ದೇವೇರು ಬರ್ಪಿನಾತೆ. ಸೊ ದೇವೇರ್ನ ಉದಿಪು ಮುಲ್ಪ ಕಡೆ ಪುಲ್ಯಕಂಡ ಆತನ ಅಂಡ ಮುಗಲ್ದ ಮರಟಿತ್ತನಂಚಿನ ಸೂರ್ಯ ದೇವರು. ಸೊ ಅಸ್ಸಾಂ ಡಿ ಏಪಲ ಪುಲ್ಯಕಂಡ ಬೇಗ ಆಪುಂಡು ಅಂಚಿನ ಬಯ್ಯ ಬೇಗ ಆಪುಂಡು. ಸೊ ಇತ್ತೆ ಮುಲ್ಪ ಒಣಸು ಮಲ್ಪೆರೆಗೆ ಬೋಡಾದು ಮಾತೆಲ್ಲ ಬೈದೆರಿತ್ತೆ ಇತ್ತೆ ಮುಲ್ಪ ಕುಲ್ಲುದು ಒಣಸು ಮಲ್ಪೆರೆಗೆ. সেইটো কি কি বস্তু বুলি কৈ দিও। সেইটো কি এইটো আলু নেকি? এইটো আলু হয়। আলু তাৰপিছত এইটো বেঙেনা, এইটো নিমখ, জলকীয়া, আৰু ভাত আছে। আৰু সেইটো কি বস্তু গ্ৰীন কালাৰ আছে তলত আমাৰ কি এইটো ಇತ್ತೆ ದೇನು ಶೋ ಕೊಡು ಮೊರೆತ್ತದು ಮಾತ್ರೆಗಳ ಕೊರ್ಪೆರು. ಸೊ ಮಿಸ್ಸಿಂಗ್ ಟ್ರೈಬಲ್ ಅಕಲ್ನ ಸೆಕೆಂಡ್ ಪಾರ್ಟ್ ವಿಡಿಯೋ ಒಂದು ಆದಿತ್ತಿನ. ಸೊ ನನ್ನ ಥರ್ಡ್ ಪಾರ್ಟ್ ಏನು ರಿಲೀಸ್ ಮಲ್ಪರೆಗೊಲ್ಲ. ಸೊ ಸೆಕೆಂಡ್ ಪಾರ್ಟ್ ತೂತು ಎಂಚಾಡ್ ಬಂದು ನಿಕ್ಲಿ ಕಮೆಂಟ್ ಬಂಪ್ರೆ. ಸೊ ಆತ್ನೇಟ ಟೇಕ್ ಕೇರ್ ಬಾಯ್ ಬಾಯ್.